ನಮಸ್ಕಾರ ಬಂದಲೆ ಬುಲ್ಪುದ ತಾದಿ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಬಂದಲೆ ನಮ್ಮ ತುಳುನಾಡು ಮುಡಾಯಿಗಟ್ಟೆಡ್ದು ಪಡ್ಡಾಯ ಕಡಲ್ಮುಟ್ಟ ಉಂಡು ಪಂಪಿನಂಚಿದ್ರೆ ಹಿರಿಯರ್ನ ಕಲ ನಂಬಿಕೆ ಸಾರಮಾನ ದೈವಲು ನುತ್ತೆಡ್ಮ ಗಣ್ಣಗಣ ಕುಲಿಪ್ಪು ನಂಚಿತ್ತಿನ ಈ ತುಳುನಾಡು ನಮ್ಮ ಜೀವನ ಮತ್ತೊಂದುಲ್ಲ ಪನಿಯರೆ ಭಾರಿ ಒಂಜಿ ಹೆಮ್ಮೆ. ಬಂದಲೆ ನಮ್ಮ ತುಳುನಾಡು ರಡ್ಡು ರೀತಿಯ ಶಕ್ತಿಲುಲ್ಲ, ಒಂಜಿ ಲೌಕಿಕ ಕುಡೊಂಜಿ ಅಲೌಕಿಕ ಶಕ್ತಿಲು. ಅಲೌಕಿಕ ಶಕ್ತಿಲು ಪಂಡ ದೇವೆರಡ್ಡು ಸೃಷ್ಟಿಯ ನೆಂಚಿತ್ತಿನ. ಉದಾಹರಣೆಗೆ ಪೋಡಾದು ಪಂಜಿರ್ಲಿ, ಜುಮಾದಿ, ಜಾರಂದಯ್ಯ, ಕೊಡಿಮಣಿತ್ತಯ್ಯ ಪಂಪಿನಂಚಿತ್ತಿನ ಹಲವು ಶಕ್ತಿಲು. ಈ ಲೌಕಿಕ ಶಕ್ತಿಲು ಪಂಡ ಮನುಷ್ಯ ಸಂಬಂಧಿಪ್ಪು ನಂಚಿತ್ತಿನ ದೈವಲು. ಉದಾಹರಣೆಗೆ ಪೋಡಾದು ದೈವರಾಜ ಬಬ್ಬುಸ್ವಾಮಿ, ತನ್ನಿಮಾನಿಗ, ಮುಗ್ಗೆರ್ಲು, ಕೋಟಿ ಚೆನ್ನಯ್ಯ, ಕೊರಗತನಿಯ, ಕಲ್ಕುಡ ಕಲ್ಲುಟ್ಟಿ ಇತ್ಯಾದಿ ಇತ್ಯಾದಿ. ಈ ಲೌಕಿಕ ಶಕ್ತಿಲು ಸಮಾಜಡಾಪಿನ ಅನ್ಯಾಯ, ಶೋಷಣೆ, ದೌರ್ಜನ್ಯ, ದಬ್ಬಾಳಿಕೆ ಮಾತವೆಲ್ಲ ಎದುರುಪಾಡೊಂದು ಅಸಹಾಯಕತೆ ಟಿಪ್ಪುನಂಚಿತ್ತಿನ ಜನಾಂಗದ ಉದ್ಧಾರಗು ಬೋಡಾದ ಬೈದಿನಂಚಿತ್ತಿನ ಶಕ್ತಿಲು. ಕಡೆಯಕ್ಕೆ ದೈವತ್ವಗ ಏರೊಂದು ಮಾಮಲ್ಲ ಸತ್ಯಲಾದ ಇಡೀ ಊರನ್ನು ಕಾತೊಂದು ಬರ್ಪೇರು. ಬಂದಲೆ ಪ್ರಥಮವಾದ ಎನ್ನ ಆರಾಧ್ಯ ದೈವರಾಜ ಬಬ್ಬುಸ್ವಾಮಿನ ಕಥೆನ ಆಯ್ನಾತ್ ಬೇಗ ಈ ಬುಲ್ಪುದ ತಾದಿ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ನಿಗಲಿಗೆ ಪನೆರಲ್ಲೆ ಅಂಚಾದ ಮಾತಾ ಬಂಧುಲೆಗ್ಲ ಸೊಲ್ಮೆಲು ಬುಲ್ಪುದ ತಾದಿ ಯೂಟ್ಯೂಬ್ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಜರ ಆಗಲು ಮಾತ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಗಲ್ನ ಸಹಕಾರ ಯಾಪಲ ಇಂಚನೆ ಇಪ್ಪಡು. ನಿಗಲ ಫ್ಯಾಮಿಲಿಗೆ ಶೇರ್ ಮಲ್ಪುಲೆ, ಅಕ್ಕ ಮೆಗ್ಗಿನಗಲೇ ಶೇರ್ ಮಲ್ಪುಲೆ, ನಿಗಲ ಫ್ರೆಂಡ್ಸ್ನಗಲೇ ಶೇರ್ ಮಲ್ಪುಲೆ. ಕುಡಂಜಿ ಸಂಚಿಕೆಡ್ ಆಯ್ನಾತ್ ಬೇಗ ತಿಕ್ಕಗ ಧನ್ಯವಾದ.